ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆನೋಡ್ ಇನ್ವರ್ಟರ್ಸ್, ಯುಪಿಎಸ್ ಅಂಡ್ ಸ್ಟೆಬಿಲೈಸರ್ಸ್. ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ಸಹ ಪ್ರಾಯೋಜಕರು ಅರುಣ ಮಸಾಲಾಸ್, ಸಲೂನ್ ಸೋಲೋ, ಸಿಟಾಡೆಲ್ ಡೆವಲಪರ್ಸ್, ಡೌ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಎಆರ್ಎಂಸಿ ಫರ್ಟಿಲಿಟಿ ಸೆಂಟರ್, ಮಾತಾ ಮ್ಯಾಟ್ರಿಮೋನಿ, ಎಕೆ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಜೆಪಿ ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್, ವೈಸ್ಮಯ ಪರಿಸಿನಕಡವು ಕಣ್ಣೂರ್. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ ಎಫ್ಎಂ. Nama TV presents Anod Dance Mommy Dance. Dance mommy, dance mommy, dance mommy dance, dance mommy dance, dance mommy dance. Woo woo! Anod Dance Mommy Dance, Karavali Karnataka, top most popular reality dance shows for the super moms of Karavali Karnataka. Anod Dance Mommy Dance, a big warm welcome. ಓಕೆ, ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಖಂಡಿತವಾಗ್ಲೂ ಮನೋರಂಜನೆ ಇರುತ್ತೆ, ಆದರೆ ಜಾಸ್ತಿ ಕಣ್ಣೀರಿರುತ್ತೆ. ಯಾಕೆ ಅಂದರೆ ಇವತ್ತು ಯಾರು ಬರ್ತಾರೆ ಮನೆಗೆ ವಾಪಸ್, ಯಾರು ಹೋಗ್ತಾರೆ ಫೈನಲ್ಗೆ, ಈ ದೊಡ್ಡ ಪ್ರಶ್ನೆಗೆ ಉತ್ತರ ಸಿಗುವಂಥ ಒಂದು ದಿವಸ ಅಂತ ಹೇಳ್ಬೋದು. ಖಂಡಿತವಾಗ್ಲೂ ನಾನಂತೂ ಈ ಒಂದು ಗಾಗ್ಲ್ ಹಾಕೇ ಇರ್ತೀನಿ. ಯಾಕೆ ಅಂದರೆ ಕಣ್ಣೀರು ಬರೋದು ಕಾಣಬಾರದು. ಸೊ ಯಾರೆಲ್ಲ ಸಪೋರ್ಟರ್ಸ್ ಇದ್ದೀರಾ, ಖಂಡಿತವಾಗ್ಲೂ ಕಣ್ಣು 2 ಓಪನ್ ಮಾಡಿರಿ ಆ್ಯಂಡ್ ಕಿವಿ 2 ಅಗಲ ಮಾಡಿರಿ. ಯಾಕೆ ಅಂದರೆ ಇವತ್ತು ಗೊತ್ತಾಗುತ್ತೆ ಯಾರು ಆ ಫೈನಲಿಸ್ಟ್ ಡ್ಯಾನ್ಸರ್ಸ್ ಅಂತ. ಈ ಒಂದು ಕಾರ್ಯಕ್ರಮವನ್ನು ಸ್ಟಾರ್ಟ್ ಮಾಡೋದಕ್ಕಿಂತ ಮುಂಚೆ ಹೇಳುವಂಥ ವಿಚಾರ ಏನಪ್ಪ ಅಂದರೆ ಕಾರ್ಯಕ್ರಮದ ಸ್ಪಾನ್ಸರ್ಸ್ ಪ್ಲೀಸ್. ವೆರಿ ಟ್ರೂ. ಈ ಕಾರ್ಯಕ್ರಮ ಪ್ರಾರಂಭವಾಗುವಾಗ ಎಲ್ಲ ಮಮ್ಮೀಸ್ ಪೋಡ ಬೊಡ್ಚ ಅಂತ ಅನ್ಕೊಂಡಿದ್ರು ಕೂಡ ಈಗ ಪಾರ್ಟಿಸಿಪೇಟ್ ಮಾಡುವಂಥ ಮಮ್ಮೀಸ್ ಫೈನಲ್ಗೆ ತಲೆ ಐ ಆಮ್ ಗೋನಾ ಡೂ ಮೈ ಬೆಸ್ಟ್ ಅಂತ ಒದ್ದಾಡ್ತಾ ಇದ್ದಾರೆ. ಸೊ ಹೂ ಆರ್ ದ ಫೈನಲಿಸ್ಟ್ ನೋಡಬೇಕಾದ್ರೆ ಎಪಿಸೋಡ್ ಎಂಡ್ ತನಕ ಕಾಯಬೇಕು. ಬಿಫೋರ್ ದ್ಯಾಟ್ ವಿ ಥ್ಯಾಂಕ್ ಆರ್ ಸ್ಪಾನ್ಸರ್ಸ್. ಆನೋಡ್ ಡಾನ್ಸ್ ಮಮ್ಮಿ ಡಾನ್ಸ್, ಆ ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ನಮ್ಮ ಕಾರ್ಯಕ್ರಮದ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಅರುಣ ಮಸಾಲಾ, ಸಿಟಾಡೆಲ್ ಡೆವಲಪರ್ಸ್, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಲೂನ್ ಸೋಲೋ ಹಾಗೂ ಡವ್ ತೊಗರಿಬೇಳೆ. ಥ್ಯಾಂಕ್ಸ್ ಟು ಆಲ್ ಆಫ್ ದೆಮ್. ಆ್ಯಂಡ್ ಕುಡೊಂದು ವಿಷಯ ಗೊತ್ತು ನಿನಗೆ, ಯಾನ್ ಬೆಟ್ಟಬಾರ್ದು ಒಂಜಿ ವಿಷಯ ಪನೊಲಿ ಈತ ಜನ ಮಮ್ಮೀಸ್ ಇರುತ್ತೆ. ಆಯ್ತು ಒಂಜಿ ಮಮ್ಮಿ ಅಂತೂ 100% ಫೈನಲ್ ಬೋಪೇರು ಏರವು. It's okay, Rupesh. Thank you. Thank you. Rupesh la yan la ijina mummy la tom popuner finals. We are the anchors of the show, man. Okay. Yan arek joke maltini. Arain mella hanchikonin. Maladi. Anyways, thank you so much. And in ಕಾರ್ಯಕ್ರಮದ ಮೇನ್ ಪಿಲ್ಲರ್ಸ್ 3 ಜನ ಜಡ್ಜಸ್ ನಗಲಿ ರೆಡಿ ಆದಿಲ್ಲರಿ. and ಇನಿಯರಗಲ್ಲ ತೆಡ್ಲಿ ತಿಕ್ಕುಣ ಬರ್ಸ ಬರ್ಪಣ ಮದ ತೂಡು. and first of all Arun Alwas. Wow, Arun, that was for Rupesh. Thank you so much. Our dancing tech, Cornel Rodriguez. Wow, last but not the least, one of the beautiful girl of the evening, that is Dikshita Acharya. Wow. Dikshita, I've told you from day one, don't go by his words. He changes it day and day, you know. Saujina, that was not for him, that was for you. Yeah. Thank you so much. onte jaasti modern avundu Rupesh. Ave onte jaasti modern. No problem, jokes aside, back to the show. ಅಲ್ಲ ಹೆಂಗೋ ಇದ್ರು ಸ್ಟಾರ್ಟಿಂಗ್ ಅಲ್ಲಿ ಹೆಂಗೋ ಆಗ್ಬಿಟ್ರು. ನಾವು ಮೈಂಡ್ ನಿಮ್ಮ ಕೆಲಸ ಖಂಡಿತ ನೀಟಾಗಿ ಮಾಡೋ ಅಂತ ಒಂದು ದಿವಸ ಬಂದಿದೆ. ನೀವು ಕೂಡ ತುಂಬ ಶೇಕ್ ಆಗಿರ್ತೀರ, ಯಾರು ಒಳಗೆ ಬರ್ತಾರೆ ಯಾರು ಹೊರಗೆ ಹೋಗ್ತಾರೆ ಅಂತ. ಬಟ್ ಇವತ್ತು ಇರುವಂಥದ್ದು 2 ಪರ್ಫಾರ್ಮೆನ್ಸಸ್. ಮೊದಲನೇ ಪರ್ಫಾರ್ಮೆನ್ಸ್ ಕೊಡೋದಕ್ಕೆ ಬರ್ತಾ ಇದ್ದಾರೆ ಯಾರು? ವಿನಯ ಮಂಗಳೂರಿಂದ. ಪ್ರತಿ ಸಲ she's got this total package which hillifies the judges. Inila anchina dance korpera tuka. Put your hands together for Vinaya Mangaluru. 29 अगस्त 1958 एक महान हस्ती का जन्म हुआ जिसे लोग माइकल जैक्सन के नाम से जानते हैं, द किंग ऑफ पॉप. There was something different about this girl. The way she moved, her hair, her face, her lines, divinity in motion.
To the man who thrilled the world with his dangerous lyrics. रहे या ना रहे याद आएंगे. If ever I dance, I want to dance like MJ, Michael Jackson. Year joke leda kendala. Who is your dancing idol? MJ, man. Pandri is yadipu, but the style of dancing is like irreplicable because it's very difficult. I feel you've really done justice. My God, it was really apt. Sorry, judges. We'll come to your comments, but it was neat performance. Thank you, ma'am. Tribute to Michael Jackson with Bollywood songs. Undonji concept encha maltare. It was really nice, but the concept of tribute to Michael Jackson with Bollywood songs. It was nice. Yes. Chaya agla Michael Jackson na style dance wal polindi engo tetichi. Choreographer's thought? Yeah, choreographer sapna, but inkale guide maltin Suhas. Suhas. Okay. So full credit to them and execution ear maldare. Mummy adu. So hats off to you too. Try maldaru. Judges ada panpertu kairna try encha fruits kortunundu. Let's start with our Michael Jackson, Arun sir. Vinay Mangalore. Hello sir. How are you? I am fine sir. Okay, thank you. Choreographer by there? By there sir. Puller leple? Swapna, Suhas, Gautam. Well done, guys. Ice was nice choreography. Thank you, sir. Presentation ate shokittundu. Baka teamwork. Unity strength panpina onji avu nikla team ku panodu. Manolindu yana anothanilla. Tepanda prati onji step la at neat adu
ಅದು ಕ್ಲೀನ್ ಆದ ಮಂತ್ ಇತ್ತಾರೆ ತುಯರ್ಲ ಎಂಕ್ಲೆ ಖುಷಿ ಅವನಿತ್ತಂಡು ಅಂಚಿನ ವಿನಯ ಎಸ್ ಸರ್ ನಿಕ್ಲೆ ಟೀಮ್ ವರ್ಕೌಟ್ ಈರ್ನವಡು ಒಂಚೂರು ಎಂಕ್ಲೆಗೆ ಎಂಕ್ ಮಿಸ್ಟೇಕ್ ಅಂದು ಒಲ್ಲ ತೋಜಿ ಬೈಜಿ ಯಾಪಂಡ ನಿಕ್ಲೆ ಕಲ್ಪತಿನ ಕೊರಿಯೋಗ್ರಾಫರ್ ಅವಡು ನಿಕ್ಲೆ ಟ್ರೈನ್ ಬಂತಿನ ಅವಡು ಆತು ಶೋಕು ನಿಕ್ಲಡ ಟೀಮ್ ಹೊಡ್ದು ಆ ನಿಕ್ಲ ಸ್ಟೆಪ್ಸ್ ಪಿದೇಕಂದೇರು ಎಂಗ್ಲೆ ತೋಜಪದೇರು ವೆರಿ ನೈಸ್ ಪರ್ಫಾರ್ಮೆನ್ಸ್ ಪ್ರೆಸೆಂಟೇಷನ್ ವೆರಿ ನೈಸ್ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ Thank you, Arun sir. Dikshita Acharya, the lady MJ is here. Hi Vinaya. Hello ma'am. ಎಂಚ ಆಪುಂಡಿರಿಗೆ ಒಂದು ಡ್ಯಾನ್ಸ್ ಮಲ್ತದ ಖುಷಿ ಆಪುಂಡು ಮಸ್ತ್ ಖುಷಿ ಅಂಡ್ ಲಾಸ್ಟ್ ಫುಲ್ ಪ್ರಾಕ್ಟೀಸ್ ಆದನಾಗ ಮಸ್ತ್ ಖುಷಿ ಫಸ್ಟ್ಗೆ ಮಸ್ತ್ ಟೆನ್ಷನ್ ಆವಂದಿತ್ತು ಪ್ರಾಕ್ಟೀಸ್ ಮಾಡ್ಕೊಳ್ಳಾಗ ಒಂದು ಆಪ್ ಜೆಂಕು ಅಂಚೆಂಚ ಆವಂದಿತ್ತು ಇತ್ತೆ ಇಂಚ ಡ್ಯಾನ್ಸ್ ಮಲ್ತದ ಇವಾಗ ಹಿರಿಗೆ ಎಂಚ ಫೀಲ್ ಆಪುಂಡು ಎಂಕ್ ಮಸ್ತ್ ಖುಷಿ ಅಂಡ್ ಎಂಕ್ ಮಸ್ತ್ ಖುಷಿ ಅಂಡ್ ದಯಪಂಡ ಮಾತಾ ಕುಡ್ಲಾದ ಜನಕ್ಲೆ MJ ಫೈನ್ ಅಕಲ್ನ ಡ್ಯಾನ್ಸ್ ಗ್ಯಾರಂಟಿ ತೂಪರ್ ಒಂದು ಇಂಚು ತೂನಾಗ ಒಂದು ಪನೆರೆಗ್ಲದ ಒಂದು ಇಂಚಿನ ಎಂಕಲ್ ತೂತಿ ನಾನು MJ5 ಪಂದು ಬಟ್ ಗೈಸ್ ಒನ್ ಥಿಂಗ್ ದಯಪಂಡ ಮಮ್ಮಿ ನಕಲ್ ಇಂಚ ಡ್ಯಾನ್ಸ್ ಮಲ್ಪೆರೆಗ್ ಇಟ್ ಈಸ್ ರಿಯಲಿ ಡಿಫಿಕಲ್ಟ್ ಲುಕ್ ಎಟ್ ದಿ ಆಟಿಟ್ಯೂಡ್ ಮ್ಯಾನ್ ಯು ಹ್ಯಾವ್ ಸೂಪರ್ ಗೈಸ್ ನಿಕಲ್ಗೆ ಮ್ಯಾಚ್ ಆವಂದಿಲ್ ಇತ್ತೆರ ರಾತ್ ಎಡ್ಡೆ ಮಲ್ತೇರ್ ಅವು ಲಿಪ್ಸ್ ತಿಪ್ಪರ್ ಓಲ ಲಿಫ್ಟ್ಸ್ ಮಲ್ತೇರ್ ನಿಕಲ್ ಸೂಪರ್ ಯು ನೋ ಆ್ಯಂಡ್ I think you should keep dancing. Dance mummy baronde epodiru. Win andala baronde epod. Okay? So superb, nice, and I like that guy. Shondi the guy. He was different. Oji, oh wow, oh something different. I like your style. You know Dikshita, that is MJ fan inspired by Upendra. Anda, seriously, really? Okay, very nice style. Obviously, onji nama dance malpunaga, you should be different. So you have a different hairstyle wherein, okay, who is that guy? So my eye went on you and I was like, oh, I like your style. So to be honest, you were good. All the guys, airla lifts, stunts, pura maltini good, costume good, style good. For me, this was a wow performance. Thank you. Wow. That's brilliant. Okay, finally, Cornel Rodriguez. Vinay Mangalore. Hello sir. Irige enchapundi Michael Jackson justice maltara dayapanda indu style first of all mastana malpere podiyo. Yes sir. MJ panda unjav bete level. We can't think of doing like what he is doing. That's the question comes first. Correct? Yes sir. Irige enchapundi MJ near at least I'm not saying exactly like that, but justice maltara and how you felt till last rehearsal. ಅಕ್ಕಲ್ನ ಲೆವೆಲ್ಗೆ ಬರೋರಿಗೆ ಟ್ರೈ ಮಾಡ್ತದೆ ಅಕ್ಕಲ್ನ ಲೆವೆಲ್ಗೆ ಡಾನ್ಸಸ್ ಲೆವೆಲ್ ಬರೋರಿಗೆ ನಾನು ಟ್ರೈ ಮಾಡ್ತದೆ ಓಕೆ ಬಟ್ ದಟ್ಸ್ ರಿಯಲಿ ಗುಡ್ ಇದನ್ನ ಇಂಕ ಆನ್ಸರ್ ಮಸ್ತ್ ಖುಷಿ ಅಂದು ಆಫ್ ಕೋರ್ಸ್ ಮೈಕಲ್ ಜಾಕ್ಸನ್ಗೆ ಏರ್ ಬೀಟ್ ಮಲ್ಪಾರ ಆಪುಜಿ he is always been Michael Jackson and he is still alive. I feel he's not gone anywhere. He's still there in our heart. Yes sir. Yeah. So yeah, coming to your performance, Vinay Bari onji show perform altar. Thank you sir. As a lady, as a mom, dancing Michael Jackson is a great thing. Is a great thing, and I'm sure in the audience sootina kulla erla na in the performance supna ko aklegla in the same feeling baru ir aina almost clean maldar in the moments. Thank you okay? sir. Thank you so much. 98% panoli. Okay. Thank you. But Thank you. Wow. Thank you so much. Wow. Achieving that much is really good. Really big. As a lady, as a mom, you perform Michael Jackson. Now, you malta jarate dumbu Michael Jackson. Ji. Western dance malta iru. Western audition gu on western malta. Michael Jackson first time. Moonwalk first time. Waves first time. Actually choreography complete adittundu. Eng moonwalk barondittu ji. Yam panonditte eng moonwalk bilkul barpujin pandana. Ijji ir man pule barpunu last 2 days rappu moonwalk onje enchala batana onje. Hats off to your effort and also hats off to your team. Yes sir, definitely. Team bari onji irek support malder. Yes. Started the end mutta nikla movements bari clean itan, bari neat itan, lifts pura bari edde maldar. Till the end nikula onji end maldar. Michael Jackson na pratyonji pose odu nikul end maldar, and you ended that one tilting forward. Very nicely done. Choreographers Suhas, Sapna and Gautam, very good job. You have tried your best to give that justice, and overall I love the performance. Very good effort, Vinay. Thank you sir. Good luck. Thank you. Thank you so much, judges.
with all these efforts to MJ, I think we should have you both dance with our MJ, Lady MJ. I mean, yes, all the dancers also want. Yes, yes. Group that like board ge ankle na MJ, Lady MJ dottigu we want the judges. Please, Arun sir and Cornell, please. Her lines, divinity in motion. Whoa, that was like... Thank you so much. Thank you. Dance Mummy Dance getting hotter and hotter because results are close by. Kelve mummies idare performance madlike adre nantra we have the top finalist selections. Before that we have a very short break. Go, come back or don't go. Just wait because this is Anode Dance Mummy Dance. Break time. Dance Mummy Dance. Dance Mummy Dance. Dance Mummy Dance. Welcome back after that little short break to Anode Dance Mummy Dance. We thank our sponsors who have made this possible. Ee ಕಾರ್ಯಕ್ರಮ ಇಷ್ಟು ಹಿಟ್ ಆಗಬೇಕಾದ್ರೆ ಮಮ್ಮೀಸ್ ಜೊತೆ ವೀಕ್ಷಕರ ಜೊತೆಗೆ ನಮ್ಮ ಸ್ಪಾನ್ಸರ್ಸ್ ಕೂಡ ಕಾರಣೀಭೂತರು. So thanks to our sponsors of the show, title sponsors Anode, user friendly UPS stabilizers and inverters, shining partner Shashi Shine Smart, Aruna Masala, Citadel Developers, Sun Premium Refined Sunflower Oil, Dove Toguri Bele ಹಾಗೂ Salon Solo. ಇದರ ಜೊತೆಗೆ a special thanks to Sahyadri College Adyar for giving us this beautiful premises for our shooting of this wonderful show, Anode Dance Mummy Dance. Special thanks even goes to our other sponsors, Mata Matrimony, JP Lights and Interiors, Karangal Padi, AK Builders and Developers, Moodbidri, Hago Mangalore, Vismaya Infotainment Park, Kannuru, Nipco Gas Stove and ARMC IVF Infertility Center. Thanks to all our sponsors. Going back to our show. Next mummy barta idare to the rock and roll mommy on stage. Please welcome Veera to rock the stage. చూసుకుంటే సుబ్బుగాడి తిప్పకాడ సన్న జాజులేరుకుంటే పోటుగాడి తోటకాడ సన్ను గ్లాసులెట్టుకుంటే జాకిరేవు గట్టుకాడ కొత్త సబ్బు రుద్దుకుంటే సింగపూరు సెంటు తీసి కస్సు కస్సు కొట్టుకుంటే ముచ్చెమున్న ముక్కు పొడక ముక్కు మీద పెట్టుకుంటే రోడ్డు కోళ్ళు గాజులేసి చేతులేమో కళ్ళుమంటే చీర కట్టునేమో నేను అట్ట ఇట్ట సత్తుకుంటే సింగార కుంకుమెట్టి పెద్ద బొట్ట తిత్తుకుంటే అద్దములు చూసుకుంటే నాకు నేను ముద్దుకుంటే కుర్రాళ్ళ చూపులన్నీ వచ్చి నన్ను గుద్దుకుంటే సూపర్ మచ్చి అంటే సూపర్ మచ్చి సూపర్ మచ్చి అంటే సూపర్ మచ్చి
ರೆಡಿ ರೆಡಿ 1 2 3 4 மச்சி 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 சூப்பர் மச்சி என்ன பண்ணிட்டீங்க ಡ್ಯಾನ್ಸ್ ಫ್ಯಾಂಟಾಸ್ಟಿಕ್. ಸೊ ಖಂಡಿತ ಈ ಒಂದು ವೇದಿಕೆಯಲ್ಲಿ ನೀವು ಡ್ಯಾನ್ಸ್ ಮಾಡ್ತಾ ಇದ್ರೆ ನೀವು ಟೆಕ್ನಿಕಲಿ ಎಷ್ಟು ಚೆನ್ನಾಗಿ ಮಾಡ್ತಾ ಇದ್ದೀರಾ ಅಂತ ಗೊತ್ತಿಲ್ಲ. ಎಲ್ಲ ಮಮ್ಮೀಸ್ ಅಂತೂ ಅನ್ಕೋತಾರೆ ನಾನು ಕೂಡ ಒಂದ್ಸಲ ಹೋಗ್ಬೇಕು ಈ ಒಂದು ವೇದಿಕೆಗೆ ಅಂತ ಒಂದು ಎನರ್ಜಿ ಕೊಡ್ತೀರಾ ನೀವು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್. ಆ್ಯಂಡ್ ಸ್ಟ್ರೈಟ್ ಅವೇ ಕೇಳೋಣ ಹೆಂಗಾಯ್ತು ನಿಮ್ಮ ಪರ್ಫಾರ್ಮೆನ್ಸ್ ಅಂತ. ಫಸ್ಟ್ ಆಫ್ ಆಲ್ ಅರುಣ್ ಆಳ್ವಾಸ್ ಸರ್. ವೀರಾ ಮ್ಯಾಮ್ ಹಾಯ್. ಹಾಯ್ ಎಂಜಲ್ಲರಿ ಹೇಗಿದ್ದೀರಾ? ಹೇಗೆ ಅನಿಸ್ತು ನಿಮ್ಮ ಪರ್ಫಾರ್ಮೆನ್ಸ್ ನಿಮಗೆ? ನನ್ಗೆ ಗೊತ್ತಿಲ್ಲ ಸರ್, ನೀವು ಹೇಳಬೇಕು. ನಾವು ಏನು ಹೇಳಬೇಕು ಅಂತ ಗೊತ್ತಾಗ್ತಿಲ್ಲ. ಬಟ್ ನಿಮ್ಮ ಕೊರಿಯೋಗ್ರಾಫರ್ ವೆರಿ ಸ್ಮಾರ್ಟ್. ನಿಮಗೆ ಯಾವ ಸ್ಟೆಪ್ ಬೇಕು ಅದನ್ನೇ ಹಾಕಿ ಕೊಟ್ಟಿದ್ದಾನೆ, ಎಕ್ಸ್ಟ್ರಾ ಯಾವುದು ಹೇಳಿಕೊಡ್ಲಿಲ್ಲ. ಯಾರು ಕೊರಿಯೋಗ್ರಾಫರ್? ಪ್ರವೀಣ್, ಓಷನ್ ಕಿಡ್ಸ್. ಓಕೆ ನೈಸ್. ತುಂಬ ಒಳ್ಳೆ ನಿಮಗೆ ಸ್ಟೆಪ್ಸ್, ನಿಮಗೆ ಮಾಡುವಂಥ ಸ್ಟೆಪ್ಸೇ ಕಷ್ಟ ಬರದಂಥ ಕ್ರಿಯೇಟಿವ್ ಆಗಿ ಇಲ್ಲದಂಥ ಒಂದು ಸ್ಟೆಪ್ಸನ್ನು ನೋಡಲಿಕ್ಕೆ ನಮಗೆ ಎಂಟರ್ಟೈನ್ ಆಗುವಂಥ ಸ್ಟೆಪ್ಸನ್ನು ಹೇಳಿಕೊಟ್ಟಿದ್ದಾರೆ. ಇಟ್ ವಾಸ್ ವೆರಿ ನೈಸ್. ಅದೇ ರೀತಿ ನಿಮ್ಮದು ಪ್ರೆಸೆಂಟೇಷನ್ ತುಂಬ ಚೆನ್ನಾಗಿತ್ತು. ಹೇಳೋದಾದರೆ ಸ್ವಲ್ಪ ನಿಮ್ಮದು ಎನರ್ಜಿ ಲೆವೆಲ್ ಲಾಸ್ಟಿಗೆ ಕಡಿಮೆ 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 ಆಗ್ತಾನೇ ಬಂತು. ಆಮೇಲೆ ನೀವು ಟರ್ನ್ ಹೊಡಿವಾಗ ಅವರು ಹೊಡಿತಾ ಇದ್ದಾರೆ, ನೀವು ನೆಕ್ಸ್ಟ್ ಹೊಡಿತಾ ಇದ್ದೀರಾ ಟರ್ನ್. ಆ ರೀತಿ ಸ್ವಲ್ಪ ಎನರ್ಜಿ ಲೆವೆಲ್ ಸ್ವಲ್ಪ ನಿಮಗೆ ಮತ್ತೆ ಪ್ರೆಸೆನ್ಸ್ ಆಫ್ ಮೈಂಡ್ ಸ್ವಲ್ಪ ಕಡಿಮೆ ಇತ್ತು. ನೆಕ್ಸ್ಟ್ ಅಂದರು ಟಕ್ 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 ಮಾಡ್ತಾ ಇದ್ದೀರಾ. ಓಕೆ ವೆರಿ ನೈಸ್. ಆಲ್ ದಿ ಬೆಸ್ಟ್. ತುಂಬ ಚೆನ್ನಾಗಿತ್ತು ಪರ್ಫಾರ್ಮೆನ್ಸ್. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ವಾ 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 ವಾ. ಆ್ಯಂಡ್ ನಾವ್ ದೀಕ್ಷಿತಾ ಆಚಾರ್ಯ ಪ್ಲೀಸ್. Hi Veera. Hi. Looking beautiful, gorgeous. Okay, as always you look. Thank you. Okay, song selections good, but I can just say that hip hop suits you a lot. Hip hop you can do it. Tapanguchi the item number irege banga apund malpunaga aw finishing tikondittu jeer malpunaga. Hip hop anda you have that style, you have that, you know, that is there in the blood. But item song, that's what not matching you actually. This is what I felt. And your team, they were good. The concept was good. Only the hip hop part was good for you. And apart from that, the item number was not. I guess you could have done more better than this, but this was not up to the mark for me. All the best. Okay, last but not the least, Cornel Rodriguez. ವೀರಾ. ಎಸ್. ಏಪಲ ವೀರ ತೋಜುವರತ್ತೆ ಸ್ಟೇಜಿಗೆ ಅವು ನೀ ಒಂತೆ ಮಿಸ್ಸಿಂಗ್ ಇತ್ತನು ಇರುವಂತೆ ಪೋಡ್ದಿತ್ತಾರ ಪರ್ಫಾರ್ಮೆನ್ಸಿಗೆ? ಹಾಂ, ಬಟ್ ಐ ವಾಸ್ ಫೈಂಡಿಂಗ್ ಅ ಲಿಟಲ್ ಲೋ ಇನ್ ಕಾನ್ಫಿಡೆನ್ಸ್. I mean, it started well, and towards the end, you started losing your energy. That's when you started losing your confidence, little bit. Okay. Otherwise, you're very confident on stage. I know. I am comparing to your confidence on your last performance. Yeah, nice. Comparing to that and this, innu onte lose it in performance. Okay, of course, in a choreographer must smartly malder choreography, but. ನಮ್ಮಲ್ಲ ಒಂತೆ ಸ್ಮಾರ್ಟ್ ಮುಲ್ಪ ಕುಲ್ಲುನ ಕುಲ್ಲು. ಸೊ ಕೊರಿಯೋಗ್ರಫಿ ಒಂತೆ ನಮ್ಮಲ್ಲ ಒಂತೆ ಸ್ಟ್ರಿಕ್ಟ್ ಅವಡಪ್ಪನ್. ನಾವು ಯು ಆರ್ ಇನ್ ಸೆಮಿ ಫೈನಲ್, ಸೊ ಇನ್ ದಿಸ್ ಲೆವೆಲ್ ಐ ಹ್ಯಾವ್ ಸೀನ್ ಯು ಪರ್ಫಾರ್ಮಿಂಗ್ ಬೆಟರ್ ಇನ್ ಪ್ರೀವಿಯಸ್ ಲೆವೆಲ್. ಸೊ ಕಮಿಂಗ್ ಟು ದಿಸ್ ಲೆವೆಲ್ ಯು ಹ್ಯಾವ್ ಟು ರೇಸ್ ದ ಬಾರ್. ಓಕೆ, ಇಟ್ ವಾಸ್ ಅ ಗುಡ್ ಪರ್ಫಾರ್ಮೆನ್ಸ್. ಇರ್ನ ಗ್ರೂಪ್ದಕ್ಕೂ ಎಡ್ಡೆ ಸಪೋರ್ಟ್ ಮಾಡಿದೆ. ಸ್ಟಾರ್ಟೆಡ್ ವಿತ್ ದ ಹಿಪ್ ಹಾಪ್ ರೂಟೀನ್, ಬಟ್ ಬರ್ತಾರೆ ಈರ್ ಬತ್ತಕ, ದೆನ್ ಯು ಸ್ಟಾರ್ಟೆಡ್ ವಿತ್ ಲಿಟಲ್ ಇಂಡಿಯನ್, ದೆನ್ ಅಗೇನ್ ಕಮಿಂಗ್ ಬ್ಯಾಕ್ ಟು ಹಿಪ್ ಹಾಪ್. ಇಟ್ ಎಂಡೆಡ್ ವೆಲ್, ಬಟ್ it's not a complete performance for me. Okay, but for your effort, I must say, Barishok Maldar, for your effort, but not for this level. Okay, it's a good performance, not a bad performance, but not so great. Okay, good luck, Veera.
ఓకే బట్ గుడ్ పార్ట్ దాదా వండ ఈరోజు నెగటివ్ కమెంట్ టికెట్ పాజిಟಿವ್ ಟಿಕೆಟ್ ಈರ್ ತೇಲ್ತೊಂದು ಉಪ್ಪರ್ ದಟ್ ಈಸ್ ದ ಬೆಸ್ಟ್ ಪಾರ್ಟ್ ಸೊ ಮಲ್ಲಗಲ್ ಬಂತಾರೆ ಒವೇ ಒಂಜಿ ಬೇಲ ಮಲ್ಪನಾಗ ಐನ್ ಎಂಜಾಯ್ ಮಲ್ಪಲೇನ್ ಸೊ ಐನ್ ಈರ್ ಮಲ್ತೊಂದುಲ್ಲರ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್ ಆ್ಯಂಡ್ ಕೂಡ ಒಂಜಿ ಮಲ್ಲ ವಿಚಾರ ದಾದ ಬಂಡ ಈರ್ ಫೈನಲ್ಗೆ ಬಲೆ ಬರಂದುಪ್ಲೆ ಫಾರ್ ಮೀ ಯು ಆರ್ ದ ವಿನರ್ ಬಿಕಾಸ್ ಇರಗೆ ಆತ ಮಲ್ಲ ಮಗೆ ಉಳ್ಳೇರಿ ಅದು ಉಪ್ಪುನಾಗಲ್ಲ ಈ ಸೆಮಿಫೈನಲ್ ಮುಟ್ಟ ಬೈದರ್ ಪಂಡಿನ ಎಸ್ ಎಕ್ಸಾಕ್ಟ್ಲಿ ಯುವರ್ ವೀರ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ಸ್ ಸೊ ಮಚ್ ಓಕೆ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ತೂದಾಣ ಇಡೇ ಮುಟ್ಟ 14 ಜನ ಮಮ್ಮಿ ನಗಲಿ ಡ್ಯಾನ್ಸ್ ಮಲ್ದಿರಿ ಆ್ಯಂಡ್ ಇತ್ತ ಪಂಡ ಈ ಒಂಜಿ ಬ್ರೇಕ್ ದೆತ್ತೋನಿ ಬೊಕ್ಕ ಕೂಡ ಬಂದಾಗ ಮಾತರೆಗ್ಲ ಗಡ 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 ಅಂದ ನಡುಗು ನಂಚಿನ ಒಂಜಿ ಟೈಮ್ ಬರ್ಪುಂಡು ದಾಯಕ್ ಬಂಡ ಏರ್ ಪೋಪೇರು ಇಲ್ಲಡೆ ಏರ್ ಪೋಪೇರು ಫೈನಲ್ಗೆ ಐ ಮೀನ್ ಟು ಸೇ ಗ್ರ್ಯಾಂಡ್ ಫಿನಾಲೆ ಸೊ ಈಗ ಏರ್ ಅರ್ಹತೆಯನ್ನು ಪಡೆಯವನು ಈ ಮಲ್ಲ ಪ್ರಶ್ನೆಗೆ ಉತ್ತರ ದಿಕ್ಕು ನಂಚಿನ ಒಂಜಿ ಟೈಮ್ ಖಂಡಿತ ಟವೆಲ್ ಮಾತ ಕೈ ತಲ್ದಿ ಒಳ್ಳೆ ದಾಯಕ್ ಬಂಡ ಕಣ್ಣೀರು ಮಾತ ಕೆಲವರ ಜಾಸ್ತಿ ಬರೋ ಅಯ್ಯೋ ಹಾರಿಪೋಯಾರ ಇಂಚ ಮಾತ ಬರ್ಪು ನಂಚಿನ ಒಂಜಿ ಸಿಚುವೇಶನ್ ಬರ್ಪುಂಡು ಸೊ ಖಂಡಿತವಾದ್ಲ ಗೊತ್ತುಜಿ ಏರ್ ಉಲಾಯ್ ಬರ್ಪೇರು ಏರ್ ಪಿದೆ ಬೋಪೇರು ಎಂದು ಕೀಪ್ ವೈಟಿಂಗ್ ಟೇಕ್ ಎ ಶಾರ್ಟ್ ಬ್ರೇಕ್ ವೆನ್ ಐ ಕಮ್ ಬ್ಯಾಕ್ ವಿ ಹ್ಯಾವ್ ಲಾಟ್ ಆಫ್ ಡ್ರಾಮಾ ಟೇಕ್ ಎ ಶಾರ್ಟ್ ಬ್ರೇಕ್ Mommy dance, dance, mommy dance, dance, mommy dance. Welcome back after the break. Your favorite show that is Anno Dance, Mummy Dance. ಸೊ ಖಂಡಿತವಾದ್ಲ ಒಂಜಿ ಮೇಡ್ ಖುಷಿ ಆಪುಂಡು ಒಂಜಿ ಮೇಡ್ ಭಾರಿ ಬೇಜಾರಾവുന്നു ದಾಯಕ ಬಂಡ ಸೆಮಿಫೈನಲ್ ರೌಂಡ್ 14 ಜನ ಮಮ್ಮಿ ನಗಲಿ ಡ್ಯಾನ್ಸ್ ಮಲ್ತದ ಆಂಡ ಇತ್ತೆ ಗೊತ್ತಾಪುಂಡು ಅಟ್ ದಿಸ್ ಮೂಮೆಂಟ್ ಗೊತ್ತಾಪುಂಡು ದಾದ ಬಂಡ ನನ್ನ ಫೈನಲ್ಗೆ ಬೋಪುನ ಅಂಚನ ಮಮ್ಮೀಸ್ ನಕಲಿ ಏರು ಸೊ ಕೆಲವರಿಗೆ ದಿಕ್ಕೊಂಡು ಕಣ್ಣೀರು ಕೆಲವರಿಗೆ ದಿಕ್ಕೊಂಡು ಪನ್ನೀರು ಅವು ಏರಿಗೆ ದಿಕ್ಕೊಂಡು ಐಕ್ ಆನ್ಸರ್ ಖಂಡಿತವಾದ್ಲ ಎಂಗ್ಲ ಅಂತೂ ಕೊರ್ರ ಪೂಜೆ ಐಕ್ ಆನ್ಸರ್ ಕೊರ್ಪು ನಕಲಿ ಎದುರುಡುಲ್ಲೇರು ಆ್ಯಂಡ್ ದಾದಾಲ ಪಂಡ್ರೆ ಐಕ್ ತುಂಬು ಅಂದ್ ಪಂಡ್ರೆ ದಾದಪಣ ದ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನಾಗ ಆಲ್ ದ ಮಮ್ಮೀಸ್ ವೇರ್ ಲೈಕ್ ಎಂತು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪಾರ್ಟಿಸಿಪೇಟ್ ಮಾಡ್ತಂಡೆ ಯಾವು ಲೆಟ್ಸ್ ಜಸ್ಟ್ ಗೋ ಆ್ಯಂಡ್ ಗಿವ್ ಇಟ್ ಎ ಟ್ರೈ ಏತೋ ಮಮ್ಮೀಸ್ ನಕಲ್ ಬರ್ತದೆ ದೇವ್ ಸ್ಯಾಕ್ರಿಫೈಸ್ ಯರ್ ಪರ್ಸನಲ್ ಲೈಫ್ ಪ್ರೊಫೆಷನಲ್ ಲೈಫ್ ಹೌಸ್ ಹೋಲ್ಡ್ ಜೋಕ್ಲೇನ್ ಬಿಡ್ದು ಪ್ರಾಕ್ಟೀಸ್ ಇಪ್ಪೋದು ಏತೋ ಭಂಗ ಬೈದು ಕಾಂಪಿಟೇಷನ್ ಇಡು ಇಪ್ಪೋಡು ಒಂದೆತ್ತದು ಈ ಲೆವೆಲ್ ಮುಟ್ಟ ಬರ್ತದೆ ನನ್ನ ಫೈನಲ್ಸ್ಗೆ ದೇರ್ ಇಸ್ ಒನ್ ಸ್ಟೆಪ್ ಟು ಗೋ ಆ್ಯಂಡ್ ರೀಚ್ ದ ಫೈನಲ್ಸ್ ಆ ಫೈನಲ್ಸ್ ದ ಪ್ಲಾಟ್ಫಾರ್ಮ್ ಫಸ್ಟ್ ಟೈಮ್ ಕರಾವಳಿ ಕರ್ನಾಟಕದ ಆವೊಂದಿಪ್ಪುನ ಈ ರಿಯಾಲಿಟಿ ಶೋದ ಫೈನಲ್ ದ ಸ್ಟೇಜ್ ಮುಟ್ಟೋಡ ಅಂಡ ಇಟ್ಸ್ ರಿಯಲಿ ಅ ಹ್ಯಾಟ್ಸ್ ಆಫ್ ಇವೆಂಟ್ ಟು ಎನಿ ಮಮ್ಮಿ ಸೊ ಇಟ್ಸ್ ಗ್ರೇಟ್ ಪ್ಲೇಜರ್ ಈ ಫೈನಲಿಸ್ಟ್ ಏರ್ ಎಂದು ಗೊತ್ತಾವಡ ಅಂಡ ವಿ ಹ್ಯಾವ್ ಟು ಗೋ ಟು ಅವರ್ ಜಡ್ಜಸ್ ಎಸ್ ಎಕ್ಸಾಕ್ಟ್ಲಿ ಇಡೇ ಮುಟ್ಟ ಏರ್ ಮಾತ ಬೈದೇರು ದೇ ಆರ್ ಎಕ್ಸಾಕ್ಟ್ಲಿ ದ ವಿನ್ನರ್ಸ್ ಬಟ್ ಏರ್ ಪೋಪೇರು ಫಿನಾಲೆಗೆ ಈಗ ತುಂಬು ಕಾನೆಲ್ ರಾಡ್ರಿಗಸ್ ಇಡಕ್ಕೆ ಏನೋಡು 8 ಜನ ಪೋಪೇರು ಇಫ್ ಯು ಹ್ಯಾವ್ ಎನಿ ಐಡಿಯಾ ಫಸ್ಟ್ ಆಫ್ ಆಲ್ ಮಸ್ತ್ ಡಿಫಿಕಲ್ಟ್ ಉಂಟು ಟಾಪ್ 18 ನಮ್ಮ ಸ್ಟಾರ್ಟ್ ಮಲ್ತೀನಿ ಐತ್ರಿ ಟಾಪ್ we had hundreds and hundreds for the audition. I had the 36 ಡಿವೈಡ್ ಮಲ್ತಾ ನಮ್ಮ 24 28 ಮಲ್ತಾ ಅಲ್ಪಟ್ 18 ಮಲ್ತಾ ಸೊ 18 ಎನ್ನೆಲೆ ವಿ ಹ್ಯಾವ್ 18 ಬೆಸ್ಟ್ ಮಾಮ್ಸ್ ಪರ್ಫಾರ್ಮಿಂಗ್ ಇನ್ ಸೆಮೀಸ್ ಐಟ್ ನಮಕ್ ಸಿಲೆಕ್ಟ್ ಮಲ್ಪನಿ ಬಂಡ ಕಟ್ ಡೌನ್ ಮಲ್ಪನಿ ಬಂಡ ಮಸ್ತ್ ಬಂಗ ಆತನಿನಿ ಆ್ಯಂಡ್ ಸ್ಪೆಷಲಿ ಇನ್ ಅ ಗ್ರೂಪ್ ಪರ್ಫಾರ್ಮೆನ್ಸ್ ಸೊ ನಮ್ಮ ಪೂರಾ ಆ್ಯಕ್ಚುಲಿ ಫೈನಲ್ಸ್ ಬಂದಾಗ ಮಸ್ತ್ ಕಡಿಮೆ ಉಪ್ಪೇರ್ ಮಾಮ್ಸ್ ನಮ್ಮ ಮಸ್ತ್ ಕಟ್ ಡೌನ್ ಮಲ್ಪ ಸೊ ಎಂಕುಲ್ ಮೂಜಿ ಜಡ್ಜಸ್ಲ ಎನಿತ ಟಫ್ ಕಾಂಪಿಟಿಷನ್ ತೂದು ಡಿಸೈಡ್ ಮಲ್ದ ಕಿ ಫೈನಲ್ಸ್ಗೆ ನಮ್ಮ ಟಾಪ್ 8 ಸಿಲೆಕ್ಟ್ ಮಲ್ಪ ಓಕೆ ಅಂಜಾಣ ಎನ್ಮ ಜನ ಮಮ್ಮಿ ನಗಲು ಫೈನಲ್ಗೆ ಪೋಪೇರು 10 ಜನ ಮಮ್ಮಿ ನಗಲು ಇಲ್ಲಡೆ ಪೋಪೇರು ಸೊ ಫಸ್ಟ್ ಕಾನೆಲೆ ಬಂದ್ಪೇರಿ ಏರ್ ಮಾತ ಪೋಪೇರು ಬಂದು ರೈಟ್ ಎನಿ ಫಾರ್ ಅ ಚೇಂಜ್ ಫಸ್ಟ್ ನಮ್ಮ ಅರುಣ್ ಸರ್ ಸ್ಟಾರ್ಟ್ ಮಾಡ್ತಾರೆ ಓಕೆ ಅರುಣ್ ಸರ್ ಏದೋ ಜನ ಕಾತು ಕುಲ್ದೇರಿ ಸೊ ಎಂಗ್ಲಾದು ಬೆಂಗ್ಲಾದು ಪುಂದು ಸೊ ಪ್ಲೀಸ್ ಬ್ರೇಕ್ ಇಟ್ ರೂಪೇಶ್ ಎಸ್ ಬಾರಿ ಕಷ್ಟದ ಮೂಮೆಂಟ್ಗೆ ಬರ್ತದೆ ಎಂಕಲು ಕುಲ್ದ ಎಕ್ಸಾಕ್ಟ್ಲಿ ಮಸ್ತ್ ಕಷ್ಟಪಂಡ 8 ಮಾಮ್ಸ್ ಒಂಜಿ ಸಿಲೆಕ್ಟ್ ಮನ್ಪುನ ಮಾಡೋದಲ್ಲ ಸುಲಭದ ಕೆಲಸ ದಯಪಂಡ ಪ್ರತಿ ಒಂಜಿ ಮಾಮೂನಕ್ಕಲ್ಲ ಆತು ಎಡ್ಡೆ ಮಂತದೇರು ಆತು ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಂತದೇರು ಪ್ರತಿ ಮಾಮೂನ್ಗಳು ದಯಪಂಡ ನೆಟ್ಟು ಒಂಜಿ ಮಿಸ್ಟೇಕ್ ಚೂರು ದೆತ್ತೊಂದಿಲ್ಲ ಅಂಚಾದಪ್ಪನಾಗ ಫಸ್ಟ್ ಪುದರ್ ಈ ಸೆಮಿಫೈನಲ್ ಹಿಡಿದು ಫೈನಲ್ಸ್ ಪೋಪಿನಕ್ಲ ಫಸ್ಟ್ ಪುದರ್ ಪನೊಂದುಲ್ಲ ಮಂಜುಳಾ ಕಾಮತ್ ಮಂಜುಳಾ ಕಾಮತ್ ಕಂಗ್ರಾಚುಲೇಷನ್ दिल से दिल मिल गया मुझसे कैसी ये हया दिल से दिल मिल गया मुझसे कैसी ये हया तू है मेरी दिलरुबा क्या लगता
लगती है बार बार, तू है मेरी दिलरुबा, क्या लगती है बार बार, करने लगा। ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊಡ್ತಿದ್ದಾರೆ, ಅವರಿಗೆ ಕಂಗ್ರ್ಯಾಚುಲೇಷನ್ಸ್, ಬಾರಿ ಖುಷಿ ಇದ್ದಾರೆ. ಆ್ಯಂಡ್ ದ ನೆಕ್ಸ್ಟ್ ನೇಮ್ ವೆಲ್ ಎನ್ನ ಮಸ್ತ್ ಫೇವ್ರೆಟ್ಸ್ ಇತ್ತೇರು ಒಂದು ಜರ್ನಿಡ್ ಅಂಡ್ ಅನ್ಫಾರ್ಚುನೇಟ್ಲಿ ದೇ ಹ್ಯಾವ್ ನಾಟ್ ಸೆಲೆಕ್ಟೆಡ್ ಪಂದ ಪನೋಲಿ. ಐ ಆಮ್ ರಿಯಲಿ ಸಾರಿ ಫಾರ್ ದೆಮ್ ಬಿಕಾಸ್ ನಮ್ಮ ಒಂಜಿ ದೇದ ಪರ್ಫಾರ್ಮೆನ್ಸ್ ತೂದೇ ನಮ್ಮ ಇರೆಗೆ ದುಂಬ ಇರೆಗೆ ಪಿರ ಪಾಡುನು ಅವು ಆಪುಂಡು. ಸೊ ಐ ಆಮ್ ಸಾರಿ ಫಾರ್ ದ ಪೀಪಲ್ ಹು ಹ್ಯಾವ್ ನಾಟ್ ಸೆಲೆಕ್ಟೆಡ್ ಆ್ಯಂಡ್ the person whom I have selected, she is Vinaya Mangalore. Wow! Okay, Vinaya Mangalore, congratulations! the celebrations are on the book. Anyways, the third name, Cornel Rodriguez, please. ಮಸ್ತ್ ಎಕಡ್ದಿಂಚೆ ಮಸ್ತ್ ಪೆನ್ ಬತ್ತೊಂದು ಗಿಚ್ಚೊಂದುಲ್ಲೆ ನನ್ನೆಲ್ಲ ಮುಗಿದಿಜಿ ಅನ್ನ. ಸೊ ಅವೇ ಒಂಜಿ ಪೋಡಿಗೆ ಹಾಕೊಂಡು ಟಾಪ್ 18 ಸೆಲೆಕ್ಟ್ ಮಲ್ಪನಾಗ ಪೋಡಿಗೆ ಹಾಕೊಂಡು ತಪ್ಪಾಯರ ಬಲ್ಲಿ ಜಜ್ಮೆಂಟ್ ಮಲ್ಪನಾಗ. ಸೊ ಅವು ನಮ್ಮ ಎನ್ನದು ಜಜ್ಮೆಂಟ್ ಮಲ್ದ ಪ್ಲಸ್ ಕಂಟೆಸ್ಟೆಂಟ್ನಾಗಲೇ ಪನ್ಪೆ ಬಿಕಾಸ್ ಇಟ್ಸ್ ಅ ಗ್ರೂಪ್ ರೌಂಡ್. ನಿಖಲ್ನ ಗ್ರೂಪ್ ದೊಟ್ಟಿಗೆ ಕೊರಿಯೋಗ್ರಫಿ ನಿಖಲ್ನ ಕೋಆರ್ಡಿನೇಷನ್ ಅವಳ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಅವೆಲ್ಲ ನಮ್ಮ ನೆನಪಿಡ್ದಿದ್ದು ಪಾಯಿಂಟ್ಸ್ ಕೊಡ್ತಾ. ಸೊ ಐಡ್ ದಾತ್ ಡಿಫ್ರೆನ್ಸ್ ತೋರಿಸಿದನು. ಓಕೆ, ಸೊ ನಾವು ದ ನೆಕ್ಸ್ಟ್ ಮಾಮ್ ಹೂ ಇಸ್ ಸಿಲೆಕ್ಟೆಡ್ ಫಾರ್ ದಿ ಗ್ರ್ಯಾಂಡ್ ಫಿನಾಲೆ is come on yaar. Who is selected for the finale is Suma Mangalore. Come on! ಹೌದು ಸ್ವಾಮಿ. Suma Mangalore, finally 3 members in. So 3 jana ulai badudane. Congratulations Suma Mangalore. Next participant here Tuka Arun sir. ಕೊರ್ನಲ್ ಪಂಡ್ಲಿಕ್ಕನೆ ಪ್ರತಿ ಒಂಜಿ ಮೋಮ್ನಕ್ಲನ್ನು ವಾರೀತಿ ಸಿಲೆಕ್ಟ್ ಮಂತದ ಪಂಡಂಡ ಅಕ್ಕಲು ಗ್ರೂಪುದೊಟ್ಟಿಗೆ ಎಡ್ಡೆ ಮಂತು ಉಪ್ಪೇರು ಅಂಡ ಅಕ್ಕಲ್ನ ಓನ್ ಒಂಜಿ ಉಂತು ತೂನಾಗ ಮಸ್ತ್ ವೀಕ್ ಇತ್ತಂಡು ಅಂಡಲ ಐಟ್ ಒಂಜಿ ಎನ್ಮ ಜನಟ್ ಒಂಜಿ 11 ಜನ ಮುಟ್ಟ ಅವೇನೆ ಟಿಕೆಟಗೆ ಹಿಡಿತದ್ದು ಎಂಗ್ಲೆ ಟಫ್ ಸಿಲೆಕ್ಟ್ ಮಂಪರೆ ಟಫ್ ಆಪಿಲಕೈತದ್ದು ಐಟಿ ಎಂಕುಲು ಸಿಲೆಕ್ಟ್ ಮಂತಿನೆಟ್ಟು ಏನು ಕುಡಂಜಿ ಪುದಾರ ಪಣೊಂದುಲ್ಲೆ ನೆಂಗ್ಲಿಗೆ ಸಸ್ಪೆನ್ಸ್ ಮೇಘಾ ಕಾಮತ್. Yes, Megha Kamath. मुझ में कहीं बाकी थोड़ी सी है जिंदगी, जगी धड़कन नहीं जाना जिंदा हूँ मैं तो अभी, कुछ ऐसी लगन इस लम्हे में है, ये लम्हा कहाँ था मेरा. Okay, ಭಾರಿ ಅಡ್ಡ ಮೆಸೇಜ್ ಕೊರ್ ನಂಜಿನ ಒಂಜಿ ಡ್ಯಾನ್ಸರ್ ಅಂತ ಬರೋಲಿ ಆರ್ಲ ಇನ್ನಾದ್ರೆ. ಸೊ ಸುಮಾರು ಜನ ಸೆಲೆಬ್ರೇಷನ್ ಮೂಲ್ ಮಲ್ತೊಂದಿಲ್ಲರಿ ಅಟ್ ದ ಸೇಮ್ ಟೈಮ್ ಆರ್ಲ ಇಲ್ಲಡ್ಲ ಸೆಲೆಬ್ರೇಷನ್ಸ್ ಆ ಒಂದು ಉಪ್ಪುಂಡು. ಆ್ಯಂಡ್ ದ 5th ನೇಮ್ ದೀಕ್ಷಿತಾ ಆಚಾರ್ಯ ಪ್ಲೀಸ್. ಒಂಜಿ ಅನ್ ಪನ್ಪೆ ಒಂದೊಂಜಿ ಕಾನ್ಸೆಪ್ಟ್ ಗೆಪ್ಪುನಾಗ ಆಲೋಚನೆ ಮಲ್ತದೆ ಮಲ್ಪೋಡು ದಯಪಂಡ ಒಂಜಿ ಕಾನ್ಸೆಪ್ಟ್ ಬಿಕಾಸ್ ಆಫ್ ಒನ್ ಕಾನ್ಸೆಪ್ಟ್ ಪರ್ಫಾರ್ಮೆನ್ಸ್ ಲೋ ಆಪುಂಡು. ಸೊ ಮಸ್ತ್ ಜನಕ್ಲ ಅಂಚನೆ ಪಿದಾಯ್ ಪೋತೇರ್. ಆ್ಯಂಡ್ ಒನ್ ಮೋರ್ ಥಿಂಗ್ ಐ ವಾಂಟ್ ಸೇ ನಮ್ಮ ಒಂಜಿ ಒಂದು ಜಜ್ಮೆಂಟ್ ಮಲ್ಪೆರೆಗೆ ನಮ್ಮ ಏತ್ ಗಲಾಟೆ ಮಲ್ತ ಬಂದಿಜ್ಜಿ ಇಂಜಿ ಅವು ಬೋಡು ಒಂದು ಬೋಡು ಅವು ಬೋಡ್ಚಿ. ಸೊ
finally we have come for this name. Okay. And she is. I felt she was the good and she was the best for me, and she is Mamata. Yes, Mamata. Swarakla, congratulations. सपनों का साया पलकों पे आया, पल में हंसाया, पल में रुलाया, फिर भी ये कैसी कमी है. very ಖುಷಿಯಾದ ಪಾರ್ನ ಇಲ್ಲಡೆ ಮಾತ ಸೇರಿದ ಸೆಲೆಬ್ರೇಷನ್ ಮಾತ ಮಲ್ದೊಂದು ಪೆರಿ ಕಂಗ್ರಾಚುಲೇಷನ್ಸ್. and the sixth name please. Cornel. ಏತ್ ಸೆಲೆಕ್ಟ್ ಆಯ್ರೆ? Mamata. 5. Yes. ನನ್ನ ಮೂಜಿ ಪುದಾರೋಣ. Okay. All moms keep your fingers crossed because they put their toes also crossed. Okay. Sixth mom who is selected for the next round as in our finale. Okay. Is Deepika K. राये राये ना राका से नुबे पाइटे से अटा दो पेस्ट बोले से बोले बोले पापा बोले से बोले बोले पापा रारो रारो ना शिवकासी अगिराजेसी सिगु पेस्ट बोले से बोले Super 600. Super Two more. 600. Just two more. Just two more. You mean 16 ಜನ ಉಳ್ಳರು ಐದು ಖಾಲಿ ರಡ್ಡು ಜನ ಇನ್ನ ಬೇರೆ ಆ ಮಲ್ಲ ಪ್ರಶ್ನೆಗೆ ಉತ್ತರ ತಿಕ್ಕೊಡ್ದಾಣ ಇತ್ತೆ ಅರುಣ್ ಸರ್ ಬನ್ನೋಡು 7th member. Okay. Super 6 ಆದಾತಂಡು 7th one up to you. Who is the 7th mummy? Okay. ಒಂದು ಬರೀ ಕಷ್ಟಕ್ಕೆ ಹೋಗುದುಂಟು ಲಾಸ್ಟ್ ಬರೋದು ರೆಡ್ ಬುದರ್ ಪೆಂಡಿಂಗ್ ಉಂಟು. ಆ ರೆಡ್ ಬುದರಡು ಒಂಜಿ ಬುದರ್ ಯಾನ್ ಅನೌನ್ಸ್ ಮನ್ಪೆ ಫೈನಲ್ಗೆ ಏರು ಪೋಪಿನಿಂದ ಏರು ಬೇಗ ಏರು ನಿಶ್ಮಿತಾ. ವಾವ್, ನಿಶ್ಮಿತಾ. ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ. ಓಕೆ, ನಿಸ್ಮಿತಾ ಮೇಡಮ್ ಆಗಿದ್ದ ಭಾರಿ ಖುಷಿ ಆದಪ್ಪು. ಆಂಡ ಬಾಕಿ ಒರೆದಿನ 11 ಮಮ್ಮಿನ ಕ್ಲಿಗೆ ಇತ್ತ ಸ್ಟಾರ್ಟ್ ಆಪುಂಡು ಗಡ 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 ಬ್ಯಾಗ್ ಬಣ್ಣ ನನ್ನ ಒಂಜಿ ಪುದರ್ ಅನೌನ್ಸ್ ಆಂಡ 10 ಮಮ್ಮಿನಕ್ಲ ಮೋನೆಡು ಬೇಜಾರು ಪುಣ ಖಂಡಿತ ಬೇಜಾರು ಮಲ್ಬೋಚಿಡೆ ಬತ್ತಿನಕ್ಲು ಮಾತ ವಿನರ್ಸ್ ಆ್ಯಂಡ್ ದ ಫೈನಲ್ ನೇಮ್ ಎಂಕಂತೂ ಭಾರಿ ಪೋಡಿಗೆ ಒಂದು ಕೇಂದ್ರ ಆ್ಯಂಡ್ ಕಾರ್ನೆಲ್ ಪ್ಲೀಸ್. Okay. 7 moms select ಆತಾರೆ ನಮ್ಮ ಫೈನಲ್ಸ್. So now the last name. Please, out of 11 moms, 10 moms ಎಂಕ್ ಏತ್ ಪ್ರೀತಿ ಮಲ್ತೊಂದಿತ್ತಾರದೊಲೆ ಆತೆ ಪ್ರೀತಿ ಮಲ್ಪುಲೆ ಇನ್ನಿರ್ದು ಬಕ್ಕ ಎಂಕ್ you don't hate me, that's all, because you guys all are performers, you all done a good job. In the show number 1 ayare Nikul Karana enkul kuldina judges na kulat. Okay, it's all because of you, all the moms who performed here, and people are liking you, loving you, and that's why this show is doing well. Okay, Cornel, please. So now the last contestant who is selected for the next round, last mom is next round select ಆದರು is ಹೊರಪಲ್ಲೆನ್ನ is was ಗುರುನ್ ಸೆಲೆಕ್ಟ್ ಮಲ್ತಂದ ಶಿಷ್ಯನ್ ಸೆಲೆಕ್ಟ್ ಮಲ್ಪಡಾತ ಶ್ರೀಲಕ್ಷ್ಮಿ.
ಓಕೆ ಬಟ್ ಖಂಡಿತವಾದ್ಲ ನಮ್ಮ ಖುಷಿಯ ಒಂದು ಬಟ್ ಆತೇ ಬೇಜಾರಲ್ಲ ಒಂದು 10 ಮಮ್ಮಿನಾಗ್ಲಿ ಇಲ್ಲಡೆ പോകുന്നില്ല ಏರ್ ಮಾತ ವಿನ್ ಆದ ಜರಿ ಖಂಡಿತವಾದ್ಲ ನಿಕ್ಲು ಮಸ್ತ್ ಕಲ್ತಿದಾರೆ ಈ ವೇದಿಕೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಕೊಡ್ತಾರೆ ಏರ್ ಮಾತ ಸೋತಿದ್ದಾರೆ ನಿಕ್ಲು ಖಂಡಿತವಾದ್ಲ ಸೋತದ ಜರ ಸೆಮಿಫೈನಲ್ ಮುಟ್ಟ ಬತ್ತಿದ್ದಾರೆ ಅವು ಒಂಜಿ ವಿನ್ನರ್ ನಾಗ್ಲನ್ ಖಂಡಿತವಾದ್ಲ ಪನೋಳಿ ಯಾರು ಎಂಡಕ್ಕೆ ಬಂದ್ಬಿಟ್ಟು ಅಂಜನ ಒಂಜೆ ಪಾತ್ರ ದಾದ ಬಂಡ ಯಾರೆಲ್ಲ ಪ್ರಯತ್ನ ಪಡ್ತಾರೋ ಅವ್ರು ಖಂಡಿತವಾಗ್ಲೂ ಸೋಲೋದಿಲ್ಲ ಯಾರು ಪ್ರಯತ್ನ ಮಾಡೋದಿಲ್ವೋ ಅವ್ರು ಯಾವತ್ತೂ ಗೆಲ್ಲೋದಿಲ್ಲ ಸೊ ಖಂಡಿತವಾಗ್ಲೂ ಸೋತಿರೋರು ಯಾವತ್ತೂ ಸೋಲು ಅಂತ ಅಂದ್ಕೋಬೇಡಿ ಇದು ಮುಂದಿನ ಗೆಲುವಿಗೆ ಇನ್ನೊಂದು ಮೆಟ್ಟಿಲು ಅಂತ ಖಂಡಿತವಾಗ್ಲೂ ತಿಳ್ಕೊಳ್ಳಿ ಅಂತ ಕೇಳ್ಕೊತೀನಿ ಓಕೆ ವೀಕ್ಷಕರೇ ಇದರಲ್ಲಿ ಟ್ವಿಸ್ಟ್ ಏನಪ್ಪಾ ಅಂದ್ರೆ ಈ ಗ್ರೂಪ್ ರೌಂಡ್ ಆಗಿದ್ರಿಂದ ವಿ ಹ್ಯಾವ್ 2 ಸ್ಪೆಷಲ್ ಪ್ರೈಸಸ್ ದಟ್ ಇಸ್ ದ ಬೆಸ್ಟ್ ಕೊರಿಯೋಗ್ರಫಿ the best choreography on the whole akilla presentation adi padu choreography their costumes everything included the judges have selected 2 best choreographies and that will be announced now so judges over to you for me the second best is I guess she gave a very good example nothing is impossible and she is Vinaya Mangalore wow To the man who thrilled the world with his dangerous moves. रहे या ना रहे याद आएंगे ये पल. So best choreography number 2 is Vinaya Mangalore. We had the 3 choreographers on stage. Congratulations and we go to top choreography of Anna Dance Mummy Dance Cardinal. We can't wait. So number 1 choreography inita round the best choreography. Come on yeah, I don't think it's a surprise and it's a shocking news. Definitely Manjula Kamath. Wow! उलझी है काली काली लट तेरी जरा इन जुल्फों को सुलझाने तो दे इतनी भी क्या है जल्दी तुझे घड़ी अपने मिलन की तू आने तो दे ऐसे ना बहाने बना मेरी रानी अब तो बाहों में आ ऐसे ना निगाहें मेरा कोई देखेगा तो सोचेगा क्या That's the one I ಮಾತ್ರ ನೀ ತೆಡೆಲ್ ತಿಕ್ಕದಿನಿ ಇಂದಾದ ಪೋಡು ಸೊ ಕಂಗ್ರಾಚುಲೇಷನ್ಸ್ ಕೊರಿಯೋಗ್ರಾಫರ್ ಆಫ್ ಮಂಜುಳಾ ಕಾಮತ್ ಎಂಡ್ ಬಂದ್ಬಿಟ್ಟು ಜನ ಮಲ್ಲ ವಿಚಾರದ ಬಂಡ ಒಂಜಿ ಮಲ್ಲ ಬೇಲೆ ಮಲ್ದಿರ ನಮ್ಮ ಜಡ್ಜಸ್ ಇಟ್ಸ್ ನಾಟ್ ಈಸಿ ಟಾಸ್ಕ್ ಅಟ್ ಆಲ್ 100 ಜನ ಇರ್ದು ಎನ್ಮ ಜನನ ಸೆಲೆಕ್ಟ್ ಮಲ್ದಿರೆ ಇಟ್ಸ್ ಅ ಗ್ರೇಟ್ ಜಾಬ್ ಅಂಡ್ ಹ್ಯಾಟ್ಸ್ ಆಫ್ ಟು ಆಲ್ ದ ಜಡ್ಜಸ್ ಅಂಡ್ ನಮ್ಮ ತಿಕ್ಕುನು ಹೋಲ್ ಬಂಡ ಫಿನಾಲೆ ಗ್ರ್ಯಾಂಡ್ ಫಿನಾಲೆ ಬಂಡ ಎಕ್ಸಾಕ್ಟ್ಲಿ ದಟ್ ವಿಲ್ ಬಿ ಗ್ರ್ಯಾಂಡ್ ಮೇಬಿ ಮೇರೆ ಡ್ಯಾನ್ಸ್ ಮಲ್ಪೇರು ಮಾತ ನಮ್ಮ ಜಡ್ಜಸ್ ನಕಲ್ ಡ್ಯಾನ್ಸ್ ಮಲ್ಪೇರು ಹಿಂಗೆ ಪುರ್ಸೋದಿತ್ತನೇ ಅಲ್ಲ ಡ್ಯಾನ್ಸ್ ಮಲ್ಪೇರು ಸೊ ಅಂಜಾದ ಕೀಪ್ waiting for the big thing in the grand finale. Before we go into finale, for all the moms who is not selected, don't be disheartened. You guys have done a good job. And moms who are selected for the finals, top 8 inkal na moms uller. So inkal Muji judges adla for top 8 moms for the finale. All the best. All the best. Wow! So grand finale niklegoskara gaatondundu entertainment, fantastic masti and wonderful dancing performances. Don't miss it. Come on. Okay, bye-bye. Keep watching and keep missing. Anna Dance Mummy Dance. Dance mommy dance. Dance mommy dance. Dance mommy dance. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆನೋಡ್ ಇನ್ವರ್ಟರ್ಸ್ ಯುಪಿಎಸ್ ಅಂಡ್ ಸ್ಟೆಬಿಲೈಸರ್ಸ್ ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್ ಸಹ ಪ್ರಾಯೋಜಕರು ಅರುಣ ಮಸಾಲಾಸ್ ಸಲೂನ್ ಸೋಲೋ ಸಿಟಾಡೆಲ್ ಡೆವಲಪರ್ಸ್ ಡವ್ ತೊಗರಿಬೇಳೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಎಆರ್ಎಂಸಿ ಫರ್ಟಿಲಿಟಿ ಸೆಂಟರ್ ಮಾತಾ ಮ್ಯಾಟ್ರಿಮೋನಿ ಎಕೆ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಜೆಪಿ ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್ ವೈಸ್ಮಯ ಪರಿಸಿನ ಕಡವು ಕಣ್ಣೂರ್ ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ ಎಫ್ಎಂ